ಉಳ್ಳಾಲ್ತಿಗೆ ಮಾತ್ರ ಪಂಚಾಯತಿ. ನಲಿಕೆದಾಗಲೇ ಒಂಜಿ ಕೊಡಿನಾಡು ಬೇತೇನೆ, ಪರವರೆ ಒಂಜಿ ಕೊಡಿನಾಡು ಬೇತೇನೆ. ಕೆಲವು ದೈವಗಳಿಗೆ ಇತ್ತೆ ಪಣಿವಾರ ಪಾಡ್ನ ಉಂಡು. ಪುನಃ ಮೀಪಾಯಿ ನಾಡೆಗಳ ತಲಿಪೋಡು, ಆ ಪುನಃ ಜರ್ಪುಡ್ ನಾಡೆಗಳ ತಲಿಪೋಡು. ఆయన ತಲಿಪುದ ఆయన ಹಿಡಿದು ಬೊಕ್ಕಣೆ ಬಟ್ರನಗಲ್ಲ ಇಷ್ಟೆಲ್ಲ ಪೂಜೆರು ಆಂಡ ಬಟ್ರನಗಲ ಎಡೆಗಳ ಎಂಕ್ಲೋನೆ ಬೋಡ. ನಮಸ್ಕಾರ ಮಾತ್ರೆಗಳ ಸೊಲ್ಮೆಲು. ಇನಿ ನಮ್ಮ ದೈವಾರಾಧನೆದ ವಿಚಾರವಾದ ಕೆಲವಾರು ಎಪಿಸೋಡ್ಲೇನು ಮಾತ ಮತ್ತೊಂದು ಬರೋದಿಲ್ಲ. ಅಪಗಣಗ ನಮ್ಮ ದೈವಾರಾಧನೆಡು ವಾವಾ ಸಮಾಜ ತಕ್ಕನ ಪಾತ್ರ ಬಹುಮುಖ್ಯ ಪನ್ಪಿನ ನಮಕ್ ನಮ್ಮ ತೆರಿದುಂಡು. ಅಂಚನೆ ಕೆಲವು ಸಂಚಿಕೆಲೆಡ್ ಕೆಲವು ದುಂಬದ ಸಂಚಿಕೆಲೆಟ್ಲ ನಮ್ಮ ಪಂಡುಲ್ಲ. ಐಟ್ ವಿಶೇಷವಾದ ಇನಿ ಮಡಿವಾಳ ಸಮಾಜ ತಕ್ಕಲ್ನ ಪಾತ್ರದಾದ ದೈವಾರಾಧನೆಡು ದೈವದ ಕಲಟು ಪನ್ಪಿನ ವಿಚಾರದ ಬಗ್ಗೆ ನಮ್ಮ ಇನಿ ಪಾತ್ರಗೆ ಬೈದ. ಇನಿ ನಮ್ಮ ಪುತ್ತೂರದ ಕೊಡಿಪಾಡಿದ ಕೃಷಿಕರು ಅಂಚನೆ ಹಿರಿಯರಾಯನಂಚಿತ್ತನ ಮೋನಪ್ಪ ಮಡಿವಾಳ್ರು ಇನಿ ನಮ್ಮೊಟ್ಟುಗುಳ್ಳಿರು. ಇನಿ ನಮ್ಮ ಅರಣ್ಯ ಸಂದರ್ಶನ ಮಲ್ಪೆರಗುಳ್ಳ ಬಂದುಲೆ ಮೋನಪ್ಪ ಮಡಿವಾಳ್ರನ ಬಗ್ಗೆ ಪನೊಡು ದೈವದ ಕಲಟ್ಟು ಮೋನಪ್ಪನ್ನೆ ಪಂಡ ಬಾರಿ ಒಂಜಿ ತೆರಿನಂಚಿತ್ನ ವ್ಯಕ್ತಿ ಅಂಚನೆ ಹಿರಿಯರ್ಲ ಅರ್ನ ಮಾರ್ಗದರ್ಶನಡು ಅವೇತ್ತೋ ಕಿರಿಯರ್ನಕ್ಲು ಅಂಚನೆ ಕೆಲವು ಶಿಷ್ಯವೃಂದದಕ್ಲಿನ ಮೂಲಕ ತನ್ನ ಕೀರ್ತಿದ ಪತಾಕೆನು ಆರು ಎಡ್ಡೆ ತೆರಿದು ನಿಂಚಿತ್ನಾರು. ಅಪ್ಪಗ ದೈವದ ಕಲಟ್ಟು ಮಡಿವಾಳ ಸಮಾಜದ ಪಾತ್ರದಾದ ಪನ್ಪಿನೈನು ನಮ್ಮ ಇನಿ ಆರ್ನ ಮುಖ್ಯನ ತೆರೆಯೊಂದು ತೆರೆಯೋಡೊಂದು ಪಂಡತು ನಮ್ಮ ಇಚ್ಛೆ ಮಲ್ಪಕ. ಅಂಚಾದ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಕೊಡಿಪ್ಪಾಡಿತ ಪುತ್ತೂರದ ಕೊಡಿಪ್ಪಾಡಿತ ಮೋನಪ್ಪ ಮಡಿವಾಳರಿಗೆ ಆತ್ಮೀಯವಾಯಿನ ಸ್ವಾಗತವನ್ನು ನಮ್ಮ ಕೋರೊಂದಿಲ್ಲ. ಅಂಚ ಅವಡು ಮೋನಪ್ಪಣ್ಣ ವಿಶೇಷವಾದ ಪನೊಡು ನಿತ್ತಂಡ ನಮ್ಮ ತುಳುನಾಡು ಪಂಡ ದೈವಾರಾಧನೆ ನಮ್ಮ ದುಂಬದ ಸಂಚಿಕೆಟ್ಲ ಪಂತ ಎಂಚ ಪಂಡ ದೈವೋಳು ಬೊಕ್ಕ ದೇವೇರಿಂದು. ಅಪ್ಪಗ ಆ ದೈವದ ಕೊಡಿನಾಡಿಟ್ಟು ಚಾಕ್ರಿ ಮಲ್ಪನ ಚಿತ್ನ ಮಾನವೆ. ಅಪ್ಪಗ ಈ ದೈವದ ಕೊಡಿನಾಡಿಟ್ಟು ನಿಕಲ ಮಡಿವಾಳ ಸಮುದಾಯದಕಲ್ನ ಪಾತ್ರ ಎಂಚ ಪನ್ಪಿನ ಒಂಜಿ ಲೆಕ್ಕಾಚಾರ ಎಂಕ್ಲೆಗ್ ತೆರಿಪಾದ ಕೊರುಡು. ದೈವದ ಕೊಡಿನಾಟು ಪರವೇರ್ಲ ನಲಿಕೆದಾಗಲ್ಲ ರಡ್ಡೆ ಪಾಲ್ದಾಗಲ್ಲ ಇತ್ತೇರ್ಂಡ ಪರವೇರೆಗೆ ಒಂಜಿ ಕೊಡಿನಾಡು, ನಲಿಕೆದಾಗಲಿಗೆ ಒಂಜಿ ಕೊಡಿನಾಡು, ಅಂಚ ರಡ್ಡೆ ಕೊಡಿನಾಡ್ಲ ಆವುಡು. ಅವತ್ತಂದೆ ಕೊಡಿನಾಡಿಡು ಕುಂಟು ಪಾಡ್ನ, ಐಕೆ ಕೊಡಿ ನಾಡುಗೆ ಕುಂಟು ಕಟ್ಟುನು, ಬೊಕ್ಕ ಕುಕ್ಕೆಲ್ ಕಟ್ಟುನು ಪೂರ ಎಂಕ್ಲೋನೆ. ಬೊಕ್ಕ ಮೂಳು ಈ ಗ್ರಾಮದಲ್ಲಿ ಎಕ್ಕೋಡು ವಿಟ್ಲ ಸೀಮೆಡ್ 14 ಗ್ರಾಮ, ವಿಟ್ಲ ಸೀಮೆಡ್ 14 ಗ್ರಾಮಡು ಮುಗಬತ್ತುನ ಹಕ್ಕಳ ಎಂಕ್ಲೆಗೆ ಉಳ್ಳಾಯನ. ಅಂಚ ಮುಗಬತ್ತನ ದೈವಳೆನ ಮುಗಬತ್ತನ ಮುಗಬತ್ತುನ ಎಂಕ್ಲೆಗೆ ಉಳ್ಳಾಯನ. ಅಂಚ ಪಂಡದ ಬುಕ್ಕೋರಿಯಾಗ ಬತ್ತುನ ಹಕ್ಕು ಇದ್ದಿ ಇಡೀ ಸೀಮೆಡಿ. ಅಂಚ ಪಂಡದ ಕೆಲವು ದಿಕ್ಕಡು ಬೇತೆ ಬೇತೆ ಬತ್ತು ಬೇರು ಆಂಡ ಮೂಳು ಬತ್ತುನ ಏರಿಯಾಗಳ ಸುಕ್ಕ ಅಂಚ ದುಂಬುತ ತೆರಿನ ಮಟ್ಟದ ಪ್ರಕಾರನೇ ಆ ಮುಗಪತ್ತುನ ಅಧಿಕಾರ ನಿಕ್ಲೆಗೆ ಅವೆತ ಅಧಿಕಾರ ಬೇತೆ ಏರಿಯಾಗಳ ಇಜ್ಜಿ ಪನ್ಪುನ ಪಾತ್ರ ಅತೆ. ಅಪ್ಪಗ ಇನ್ನೊಂಜಿ ರೀತಿತ ನಿಕಲ ಮಡಿವಾಳ ಸಮಾಜ ತಕ್ಕನ ಪಾತ್ರ ಅಂದಾಂಡ ಸತ್ಯ ಜೀಟಿಗೆ ಅತೆ ಜೀಟಿಗೆ ಪತ್ತುನಂಚಿತ್ನ ಅಧಿಕಾರ ಅಲ್ಲ. ಜೀಟಿಗೆ ಪತ್ತುನ ಅಧಿಕಾರಲ ಮೂಳು ಸೀಮೆಡಿ ಎಂಕ್ಲೆಗೆ ಇಲ್ಲ. ಅವು ಅತ್ತಂದೆ ವಿಟ್ಲ ಸುಳ್ಯ ಸೀಮೆಡ್ ಅನ್ನ ಜೀಟಿಗೆದ ಪೂಜಾರಿಂಡೆ ಬೇತೆನೆ ಉಳ್ಳೆ ಇಪ್ಪೇರು ಅದೇ ಸುಳ್ಯ ಸೀಮೆಗೆ ಬಣ್ಣ ಸುಳ್ಯ ಸೀಮೆಗೆ ಪೋಂಡ ಐಕ್ ಜೀಟಿಗೆದ ಪೂಜಾರಿನಾಗಲೇ ಬೇತೆ ಉಳ್ಳೇರು. ಈ ವಿಟ್ಲ ಸೀಮೆಡ್ ಜೀಟಿಗೆದವು ಮುಗಬತ್ತುನವು ಪೂರ ಮಡಿವಾಳಗೆ ಅಧಿಕಾರ ಉಳ್ಳ ಅದೇ. ಅಂಚ ಪಂಡದು ಕೆಲವು ಕೋಟೆ ಕೆಲವು ನಮೂನೆ ಇಪ್ಪುಂಡು. ಅಂಚ ಮೂಳು ಮೂಳು ಅವು ಅವುಳ ಇಜ್ಜಿ ಅಂಚ ಜೀಟಿಗೆ ಎಟ್ಲ ರಡ್ಡು ವಿಧ ಅತೆ, ಪಂಚ ಜೀಟಿಗೆ ಕೋಲು ಜೀಟಿಗೆ. ಪಂಚ ಜೀಟಿಗೆಲ್ಲ ಕೋಲು ಜೀಟಿಗೆ. ಈ ಪಂಚ ಜೀಟಿಗೆ ಪನ್ಪಿನ ವಾ ದೈವಳಿಗೆ ಬೊಕ್ಕ ಕೋಲು ಜೀಟಿಗೆ ಪನ್ಪಿನ ವಾ ದೈವಳಿಗೆ ಮಾತ ಬರ್ಪುಂಡು ಪನ್ಪಿನ ವಿಚಾರಣೆ ತೆರಿಪಾದ ಕೊರ್ಲಿ. ಪಂಚ ಜೀಟಿಗೆ ಮೂಳು ಪುತ್ತೂರು ಪೋಂಡ ಉಳ್ಳಾಲ್ತಿಗೆ ಮಾತ್ರ ಪಂಚಾಯತಿ. ಉಳ್ಳಾಲ್ತಿ ದೈವಗೂ ಮಾತ್ರ ಪಂಚಜೀಟಿ ಮಾತ್ರ ಪಂಚಾಯತಿಗೆ, ಬಾಕಿ ದೈವಗಳಿಗೆ ಪೂರ ಕೋಲು ಜೀಟಿ. ಕೋಲು ಜೀಟಿಗೆ. ಕಲ್ಲೆಗೊಡು ಪಂಚಾಯತಿಗೆ ಉಂಡು, ಕಲ್ಕೊಡಗ ಕಲ್ಲೆಗ ಕಲ್ಕುಡ ಕಲ್ಲುಟ್ಟಿ ಸ್ಥಾನ. ಬೊಕ್ಕ ಮೂಳು ಪುಣ್ಯ ಕುಮಾರಿಗೆಲ್ಲ ಉಂಡು. ಅವಳು ಮಾಡತ್ತಾರು ಮಾಡತ್ತಾರೆ ಮಾಡತ್ತಾರೆ ಪುಣ್ಯಕುಮಾರಗಳು ಉಂಡು ಅತೆ. ಅವು ಉಳ್ಳಾಗ್ಲು ಉಳ್ಳಾಗ್ಲು. ಕಬಕ್ಕೋಡು ಅಡ್ಡಲಾಗಲ ಉಂಡು ಪಂಚಾಯತಿಗೆ, ಅವುಗಳ ಉಳ್ಳಾಗ್ಲು. ಅಂಚ ಉಳ್ಳಾಗ್ಲು ಓಳು ಉಳ್ಳೇರು ಅಗ್ಲಿಗೆ ಮಾತ್ರ ಪಂಚಾಯತಿ. ಉಳ್ಳಾಕ್ಲೆಗ್ಲ ಉಳ್ಳಾಲ್ತಿಗ್ಲ ಪಂಚಜೀಟಿಗೆ ಅತೆ. ಬೊಕ್ಕ ಮೂಲು ಕಲ್ಲೆಗತ ಕಲ್ಕುಡ ಕಲ್ಲುಟಿ ಸ್ಥಾನಡೆ ಬರ್ಪುಂಡು ಅತೆ. ಅಂಚ ಬೊಳುವಾರ್ಡ್ ಬೊಳುವಾರ್ಡ್ಲ ಉಂಡು. ಬೊಳುವಾರ್ಡ್ ಮಲ್ಲರಾಯ Durga Parameshwari ದೇವಸ್ಥಾನ ಅವಳೆಲ್ಲ ಪಂಚಗಟ್ಟಿಗೆ ಉಂಟು. ಅದೇ. ಅವು ಮಲ್ರಾಯ. ಸರಿ. ಮಲ್ಲ ಮಲ್ಲ ದೈವಗಳಿಗೆ ಮಾತ್ರ. ಮಲ್ಲ ಮಲ್ಲ ದೈವೊಳೆಗೆ ಆನಗ ಪಂಚ ಜೀಟಿಗೆಲ್ಲ ಈ ಬೇತೆ ಊರಿನ ದೈವೊಳೆಗೆ ಮಾತ್ರ ಕೋಳು ಜೀಟಿಗೆ ಅದೇ. ಈ ಜೀಟಿಗೆ ಪನ್ಪಿನ ಒಂಜಿ ಶಕ್ತಿ ಇತ್ತಿಲ್ಲ ಅದೇ, ಒಂಜಿ ಬೊಲ್ಪು ಅದೇ. ಅಂಚ ಅವೆತ್ತ ಸೇವೆಲ್ಲ ಅವು ನಿಕ್ಲೆಗೆ ಪಾಲ್ ಪಡೆಯನಂಚಿತ್ತನ. ನನ ಕೊಡಿನಾಡ್ದ ವಿಚಾರ ಬರಡುದಿತ್ತನ ಒಂಜಿ ಕೊಡಿನಾಡ್ದ ರಚನೆ ಅತನ ಈ ಕೊಡಿ ಹಿಡಿದ ರಚನೆ ಅವೆತ್ತ ಬಗ್ಗೆ ಅಂತ ತೆರಿಪಾದ ಕೊರ್ಲು. ಕೊಡಿನಾಡು ಆಯ್ತ ಬಂಡ ಕೊಡಿನಾಡು ರಡ್ಡು ನೇಮ ರಡ್ಡು ಜನ ಇತ್ತೇರ್ನಲ್ಲ, ಪರವೇರು ಇತ್ತೇರ್ನಲ್ಲ, ನಲಿಕೆದಾಗ್ಲಿ ಇತ್ತೇರ್ನಲ್ಲ. ನಲಿಕೆದಾಗ್ಲಿ ಒಂಜಿ ಕೊಡಿನಾಡು ಬೇತೇನೆ, ಪರವೇರಿಗೆ ಒಂಜಿ ಕೊಡಿನಾಡು ಬೇತೇನೆ. ಅವು ಅವು ಅತ್ತಂದೆ ಆಗ್ಲೇಗ ಅಡೆ ಕುಂಟು ಕಟ್ಟುನವು ಕೊಡಿನಾಡು ಕುಂಟು ಕಟ್ಟುನವು ಎಂಕ್ಲೆಗೆ ಅಧಿಕಾರ ಅಲ್ಲ. ಅಂಚ ಪಂಡ್ದು ಆ ಕುಂಟು ಉಂಡು ಏರಿಯಗಳ ಕಟ್ಟಿಯರ ಸಾಧ್ಯ ಇಜ್ಜಿ ಅದೇ. ಅಪ್ಪ ಆ ಕೊಡಿನಾಡ್ದ ಒಂಜಿ ರಚನೆ ಆ ಕೊಡಿನಾಡಿಗೆ ಕುಂಟು ಪಾಡಿನ ಅಧಿಕಾರ ನಿಕ್ಲೆ ಇತ್ತೆ. ಕೊಡಿನಾಡು ಅಳತೆ ಅಂಚ ಉದ್ದ ಅಗೆಲ ಆ ಲೆಕ್ಕದ ದಂಡಲ ಉಂಡ ಪಂಡತ. ಅವು ನಿಜವಾದ ಅವಳು ಆಯ್ತಾಂಡ ಕೆಲವು ದೆಯ್ಯೊಳೆಗೆ ಈ ಕೆಲವು ದೆಯ್ಯೊಳೆಗೆ ಇತ್ತೆ ಪಣಿವಾರ ಬೋರ್ಡ್ ಉಂಡು. ಆ ಪಣಿವಾರ ಬೋರ್ಡ್ ಒಂಜಿ ಬೆಂಚಿ ಅಡ್ಡದಿಂದ ಯಾವ ಐಕ್ ಬೋರ್ಡ್ ಆಪನಂಚಿತ್ನ ಅಳತೆ ಅತೆ. ಅಂಚ ಐಕ್ ಏತ್ ಪಣಿಯಾರ ಪಾಡೋಡು, ಕೆಲವುದೇಕ 16, ಕೆಲವುದೇಕ 5 ಅಂಚ ಪಾಡ್ನಾಗ ಐಕ್ ಬೋರ್ಡ್ ಆಪಿಲಕನೆ ಅಳತೆ ಅತೆ. ನನ್ನ ಒಂಜಿ ವಿಚಾರಕ್ಕೆ ನೋಡೋದಿತ್ತಂಡ ಏತೋ ಜನಕ್ಲೆಗ್ ಈ ಲೋಹೆತ ಬಗ್ಗೆ ಗೊತ್ತುಜಿ. ನಮ್ಮ ದಾದ ಲೋಹೆ ಎಂದು ಪನ್ಪ ಅವೆತ್ತ ಬಗ್ಗೆ, ಆ ಲೋಹೆ ಪಂಡ ದಾದ, ಆ ಲೋಹದ ನಿರ್ಮಾಣ ಎಂಚ, ಅವು ವಾ ಚಪ್ಪರಿಗೆ ಸೀಮಿತ ಪನ್ಪುನ ಲೆಕ್ಕಾಚಾರ ಪನ್ಪ. ಅವು ಲೋವೆ ಒಂದು ಮಲ್ಪುಂಡು. ಲೋವೆ ಮಲ್ಪುನ ಒಯ್ಕಂಡ ಮಲ ಮಲ ದೆಯ್ಯೊಳಗೆ ಮಾತ್ರ ಹೈಟ್ ಒಂಜಿ ಒಂಜಿ ಸುತ್ತಿಯದು ಹಿಡಿದು ನಾಲು ಮೂಳೆಗೆ ನಾಲು ಒಂಜಿ ಒಂಜಿ ಪಣಿವಾರ ಪಾಡುದು ಐಟ್ ಮುಗಕ್ಕೆ ಇರ್ಪೇರು ಉಂಡು. ಅವು ಲೆಕ್ಕದ ಲೆಕ್ಕದ ಅವು ಅವು ಜಾಗಡೆ ಎಂಚ ಎಂಚ ಉಂಡ ಆ ಜಾಗಡೆ ಕೆಲವು ದಿಕ್ಕಡು ನಿರ್ಮಾಣ ಮಲ್ತೊಂದು ಸುರೂಡ್ದೆ ಬತ್ತನೇನು ಬುಡಿಯರ ಗೊತ್ತು, ಬುಡಿಯರ ಗೊತ್ತು ಅದೇ. ಅಂಚ ಅದು ಲೋಹದ ನಿರ್ಮಾಣ ಅಂತ ಲೋಹ ಅಡಿಟ್ಟು ಇಂಚ ಪೂರ ಅವು ಅತ್ತಂಡೆ ನಲಿಪಿಯರ್ಲ ಕೆಲವು ಜಾಗೇಡು ನಾಲು ಕಂಬ ಪಾಡುದು ಐಕ್ ಒಂದು ಕಟ್ಟುದು ಕುಂಟು ಕಟ್ಟುದು. ಆ ನಾಲು ಕಂಬಗಳ ತಾರಾಯಿ ಎರಡು ತಾರಾಯಿ ಬೊಕ ಕುಂಟು ಕಟ್ಟುದು ಐಕಲ ಅಂದು ಮಲ್ಪೆರ ಉಂಡು ಅದೇ. ಆ ಲೋಹೆ ತಡಿಟ್ಟು ದೈವ ಕರ್ಣ ನುಡಿ ಅವು ಒಂಜಿ ಬಾರಿ ಮಲ್ಲೊಂಜಿ ಶ್ರೇಷ್ಠತೆ ಒಂಜಿ ಪಾವಿತ್ರತೆ ಪನ್ಪಿನ ನಮ್ಮನೊಂಜಿ ತುಳುನಾಡು ಉಂಡು ಅದೇ. ನನ್ನ ನಿಖಲು ಮಡಿವಾಳ ಸಮಾಜದಕ್ಲ ಪಾತ್ರ ಈ ದೈವದ ಕೊಡ್ನಾಟ ಮಾತ ಅತ್ತಂದೆ ಈ ಜನನಾಥ ಇಲ್ಲಲ್ ಅತನ ಮರಣದ ಇಲ್ಲಲ್ಲ ಬರ್ಪುಂಡು. ಈ ಜನನದ ಇಲ್ಲಾಲು ಎಂಚ ಬೊಕ ಮರಣದ ಇಲ್ಲಾಲು ಎಂಚ ಪನ್ಪುನ ಇಲ್ಲ ತೆರಿಪಾತು ಕೊರ್ಲೆ. ಜನನದವಳು ಎಂಕ್ಲೆಗ್ ಜನನದವಳು ದಾನ ಪಂಡ ಒಂಜಿ ಅಮ್ಮೆ ದೆಪ್ಪುವೆರ್ ಸುರುಕು. ಅಮ್ಮೆ ದೆಪ್ಪುನಗ 5 7 ಪೂರ ದೆಪ್ಪುವೆರ್. ಅಮ್ಮೆ ದೆಪ್ಪೆರ ಎಂಕ್ಲಲ್ತೇ ಪೊಂಜಿನಕ್ಲು ಪೋಡು. ಅವು ಎಂಚ ಕ್ರಮ ಎಂಚ ಪನ್ಪುನ ಅಮ್ಮೆ ದೆಪ್ಪೆರ ಅಂಡ ಐಕ್ ಅಮ್ಮೆ ದೆಪ್ಪುನಗಲ ಅಮ್ಮೆ ದೆಪ್ಪುನ ಮಾತ್ರ ಆತು. ಅಮ್ಮೆ ದೆಪ್ಪುನಗ ಅಗ್ಲೆಗ್ ಉಂದು ಮಲ್ಪೆರ ಉಂಡು ಎಂಚಿನ ಕುಂಟು ಎಂಕ್ಲನೆ ಕೊರುಡು. ಕುಂಟು ಬಾಲೆಗಳ ಬೊಕ್ಕ ಬಾಲೆದ ಅಪ್ಪೆಗಳ ಕುಂಟು ಕೊರುದು. ಬೊಕ್ಕ ಒಂಜಿ ನೂಲು ಕಟ್ಟಿಯರ ಉಂಡು. ಆಮೆ ಆಮೆ ನೂಲು ಪಂಡದ ಆಣಿ ಕಟ್ಟು ಒಯ್ತ ನೂಲು ಅವು ಕುಂಟುದ ಕುಂಟುದ ಕುಂಟುದಾತು ನೂಲುದ ನೂಲು ಸರಿ ನೂಲೆ ಅವು ಒಂಜಿ ನಾಲು ಮೂಜಿ ಮೂಜಿ ನೂಲು ಜಾಯಿಂಟ್ ಮಲ್ತರು ಜನ 5 ನೂಲು ಜಾಯಿಂಟ್ ಮಲ್ತರು ಕೊಂಡೊಪ್ಪುಣ ಅವು ಎಂಕ್ಲನೆ ಕೊಂಡೊಪ್ಪ. ಅಂಚ ಬೊಕ್ಕ ಒಂದು ಅಮ್ಮೆ ದೆಪ್ಪುನಗಲ ಅಂಚನೆ ಐಕ್ ಪಣಿ ಕ್ರಮ ಉಂಡು ಐನು ಮಲ್ತೊಂದು ಉಲ್ಲ ಅಂಚ ಅದೇ ಒಂಜಿ ನಡತೊಂದು ಬರ್ಪುನ ಕ್ರಮ ಅದೇ. ನನ್ನ ಮರಣದ ಇಲ್ಲಾಲು ನನಗ ನಿಖಲ್ನ ಪಾತ್ರ ಇಂಚ ಬರ್ಪುಂಡು. ಮರಣದ ಇಲ್ಲಾಲು ಪಂಡ ಎಂಕ್ಲ ಮರಣ ಆಯಿನ ಜಾಗೇಡು ಮರಣ ಆಯಿನ ಅಡೆಗಳ ಒಂಜಿ ಆ ಪುಣ ಮೀಪಾಯಿನವಳು ಪುಣ ಜೆರ್ಪುಡ್ನ ಅಡೆಗು ಪೂರ ಎಂಕ್ಲ ಒಂಜಿ ಉಜ ಬೊಂಜ ಪಂಡದು ಉಂಡು. ಅವು ಎಂಕ್ಲ ಅವಳೇ ಮಲ್ಪುಣ. ಆ ಉಜ ಬಣ್ಣ ಅಂಡ ಶುದ್ಧದ ಬೊಂಜ ಅವು ಎಂಕ್ಲ ಐನ ಕೊಂಡೋವು. ಆ ಪುಣ ಮೀಪಾಯಿನ ಅಡೆಗಳ ತಲಿಪೋಡು, ಆ ಪುಣ ಜೆರ್ಪುಡ್ನ ಅಡೆಗಳ ತಲಿಪೋಡು. ಆಯ್ನ ತಲಿತಿರ ಆಯ್ನ ಹಿಡಿದು ಬೊಕ್ಕಣೆ ಬೊಕ್ಕ ಕುಂಟು ಪೂರ ಅವಳು ರಾಶಿ ಮಾಡ್ದಿತ್ತೇರ್ನ ಆಯ್ನ ಚಂಡಿ ಮಲ್ತದ ನೀರು ತಲಿಪೋಡು. ತಲಿತದೆ ಐದು ಬೊಕ್ಕ ತೀರ 11 ಶುದ್ಧದ ಅಲ್ಲಂಕರಣೆ ಹೋಡು. ಅವು ಕೆಲವು ಜಾತಿದು ಕೆಲವು ಕ್ರಮ ಉಂಡು. ಗೌಡ್ರನಗಲ ಒಂಜಿ ಕ್ರಮ ಬೇತೆ, ನಲಿಕೆದಗಲ ಒಂಜಿ ಕ್ರಮ ಬೇತೆ, ಬಾಕಿ ಸೆಟ್ನಗಲ ಒಂಜಿ ಕ್ರಮ ಬೇತೆ, ಜೈನರ್ನಗಲ ಕ್ರಮ ಬೇತೆ. ಅಂಚೆ ಭಟ್ರನಗಲ್ನ ಕ್ರಮ ಭಟ್ರನಗಲ ಇತ್ತಲೆ ಪೂಜೆರು. ಆಂಡ ಭಟ್ರನಗಲೆಡಗಲ ಎಂಕ್ಲೋನೆ ಬೋಡಾಯ್ನ ಅಗಲ್ನ ಅಗಲಿಗೆ ಆ ಶುದ್ಧದಾನಿಗೆ ಅಗಲ್ನ ಒಂಜಿ ಕತ್ತಿ ಕುಂಟು ಕೊಣತ್ತದು ಎಂಕಲ ಕಲ್ಲಡ ಹಿಡ್ದು ಬೊಲ್ಪು ಕೈನ ಕೊಂಡೋತಾಡೆ ಬೊಲ್ಪಾರ ದುಂಬಾಡೆ ಎತ್ತಾವು. ಬೊಲ್ಪಾರ ದುಂಬು ನಿಕ್ಲೆ ಇರ್ತಾವ. ಬೊಲ್ಪಾರ ದುಂಬಾಗಲ್ನ ಇಲ್ಲಡೆ ಎತ್ತಾವು. ಅಂಚ ಪ್ರತಿಯೊಂಜಿ ಜಾತಿ ತಕ್ಲೆಗ್ಲ ಜನನ ಮರಣದ ವಿಚಾರಡ್ ನಿಕಲ್ನ ಪಾತ್ರ ಬಹುಮುಖ್ಯ ಅತೆ ಶುದ್ಧಾಚಾರ ಪನ್ಪುನ ಲೆಕ್ಕಾಚಾರ. ನನ ದೈವದ ಕೊಡಿನಟ್ಟು ಇತ್ತೆ ನಿಕ್ಲೆಗ್ ಪುಜಾರ್ಮೆದ ಹಕ್ಕಲ ಉಂಡು ಅದೇ ಮಡಿವಾಳ ಸಮಾಜ ಅಂಚ ಏರ್ಲ ಪೂಜಾರ್ಮೆದ ಹಕ್ಕಲ ಇದ್ದೆ ಅಂಡ ಎಂಕ್ಲೋನೆ ಮಲ್ಪೊಡಾತೆ ಬೊಕ್ಕೊರೆಗ್ ಮುಟ್ಟುನ ಅಧಿಕಾರ ಇಜ್ಜಿ. ಅಧಿಕಾರ ಇಜ್ಜಿ. ಇತ್ತೆ ದೈವದ ಕೊಡಿನಟ್ಟು ನಿಕ್ಲು ಚಾಕ್ರಿ ಪುರ ಮಲ್ಪುನಾಗ ನಿಕ್ಲೆ ಶುದ್ಧಾಚಾರ ಪುರ ಇಪ್ಪುಂಡು ಅತೆ ಆ ಎಣ್ಣೆದೆ ತೊಣ್ಣ ಕ್ರಮ ಬೊಕ ಫಲಾರ ಮಲ್ಪುನ ಚಿತ್ನ ವಿಚಾರ ನೆತ್ತ ಬಗೆಟ್ ವಾ ರೀತಿ ಪೂರ ನಡ್ತೊಂದು ಪೋಡಾಪುಂಡು. ಎಣ್ಣೆದೆ ತೊಂದು ಸುರೂಕು ದೈಯೊಳಗೆ ನಮ್ಮ ನೇಮನ ನೇಮ ಕುರ್ಪುನ ವಾ ವಿಷಯಡು ಕಾಲಾದಿದವ ಪರಕೆದ ನೇಮನ ಪಂಡದು ದೈಯದ ಮುಂಡಿಯಡು ಎಣ್ಣೆ ದೀಡುದು ಮುಂಡಿಯಡು ತಾರಾಯ್ದ ಎಣ್ಣೆಯನ್ನು ದೀಡುದು ಆಯ್ದ ಬತ್ತುನಗಳಿಗೆ ಮಡ್ಯಲಾಗ ದೀಟಿಗೆ ಬರ್ತದೆ ಪೂರ ಎಣ್ಣೆ ಕೊರಿಯರ ಉಂಡು. ಎಣ್ಣೆ ಕೊರಿಯರ ಎಣ್ಣೆ ಕೊರಿಯರ ಅಲ್ಲ ಪ್ರಾರ್ಥನೆ ಮಾಡ್ತಾರೆ ಎಣ್ಣೆ ಕೊರಿಯರ ಉಂಡು. ಎಣ್ಣೆ ದೆತ್ತು ಒಂದು ಪಿರ ಪೋತು ಮೀತು ಪಲರಾಪುಂಡು ಎಣ್ಣೆ ಎತ್ತೋಣಿ ಕೂಡಲೇ ಪಲರಾಪು ಪಲರಾತುಕ ಮೀಪುಂಡು ಮೀತು ಬತ್ತನೆ ಹಿಡ್ದು ಬೊಕ್ಕ ಮೀತು ಬತ್ತನಾತು ದೆಯ್ಯದ ಚಾಕ್ರಿ ಶುರು ಮಲ್ಪುಣ. ಆಯ್ತ ದೆಯ್ಯದ ಒಂಜಿ ಬೇಲೆಗೆ ಸುರುಕೊಂದು ಮಲ್ತದು ಭಂಡಾರ ಕೊಣತ್ತದ ಕೊಡಿಯಾಟ ಕೇರ್ತದೆ ಬೊಕ್ಕ ಕೊಡಿಯಾಟ ಕೇರ್ತು ನಡೆದು ಬೊಕ್ಕ ಎಣ್ಣೆ ಪಡಿಯಾರಿ ಅಗ್ಲೇ ಅಗ್ಲೇಗ್ ಕೊರ್ಪುನ ಪರವಾಗ ನಲಿಕೆದಗ್ಲಗ ಪೂರ ಅಂಚ ಬಂಡದು ಕೊಡಿಯಡಿ ಮಾತ್ರ ಬೇತೆ ಅವತ್ತಂದ ನೇಮ ಪರವಣಾಲ ನಲಿಕೆದಗ್ಲನಾಲ ಒಟ್ಟಿಗೆನೆ ಆಪುಂಡು ಒಟ್ಟೊಟ್ಟಿಗೆ ಅವು ಆಪುಂಡು. ಇತ್ತೆ ಈ ಕೊಡ್ನಾಡ್ದ ವಿಚಾರಡ್ ಪಂಡರ್ ಪರವೇರ್ನ ನೆಕ್ ಬೇತೆ ಬೊಕ್ಕ ನಲಿಕೆ ತಕ್ಲೆಗ್ ಬೇತೆ ಅಂದು ನೆತ್ತ ಒಂಜಿ ವ್ಯತ್ಯಾಸ ದಾದಾ ಪನ್ಪುನ ಬಗ್ಗೆ ಒಂಜಿ ತೆರಿಪಾತ್ ಕೊರ್ಲು. ಕೊಡಿಯಡಿಟ್ಲ ಅಂಚನೆ ಭೂತ ಪರವೇರೆಗಳ ನಲಿಕೆದಗಲೆಲ್ಲ ಒಟ್ಟೊಟ್ಟಿಗೆ ಕಟ್ಟಿರ ಆಪುಂಡು ಅಂಚ ಬಂಡದು ಅಗಲೆ ಕೊಡಿಯಡಿ ಮಾತ್ರ ಬೇತೆ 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 ಅತೆ ಅವು ಒಂಜಿ ದೈವ ಇತ್ತಲ್ಲ ಅಗ್ಲೆಗ್ ಬೇತೆನೆ ಮುಗ್ಲೆ ಮುಗ್ಲೆ ಬೇತೆ ಒಂಜೊಂಜಿ ಭೂತಲ. ಅಂಚ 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 ಈ ತಿಂಗ್ ಈ ಸಂಕ್ ಇದು ಕೆಲವೊಂಜಿ ಕಡೆಕ್ ನೇಮದಿಚ್ಚಿತ ನೆಟ್ಟು ಸಮ್ಮಿಲ ಬಲಸುನ ಬಗ್ಗೆ ಪನ್ನೊಂದು ಇತ್ತಾರೆ ಅದೇ ಅಪ್ಪಂಡ ಈ ಈ ಕೆಲವು ಕಡೆಟ್ಟು ವರ್ಷ ಆದಿದ ನೇಮ ಇಜ್ಜನ್ ಅಲ್ಪಲ್ಲ ಪೋದು ಕೆಲವರ ಪಾಡ್ರೆ ರೆಪ್ಪುಂಡು ಅದೇ ಅವಿತ ಬಗ್ಗೆ ಒಂತೆ ತೆರಿಪ ಅದು ಅವು ಅಂಡ ಎಂಕಲ ಪೋತು ಮಲ್ಪುಣ ಅಂಡ ಬಳಿ ಕಟ್ಟೋಡು ಕುಕ್ಕೆಲ್ ಕಟ್ಟೋಡು ಕೊಡಿ ಬೋಡು ಕುಕ್ಕೆಲ್ ತೆಪ್ಪೋಡು ಎಂಕಲ ನೇಮ ತೆಚ್ಚಿದ ಸಂಬಿಲ ಉಂಡೇ ಮಲ್ಪ. ಅದೇ ಪಂಡ ನಿಕ್ಲು ಆ ಮಲ್ಪುನ ನೇಮದಿಚ್ಚಿ ಬಲಿಪುರ ಕಟ್ಟದ ಮಲ್ಪುನ ಅಂಚಿತ್ನ ಸಂಬಿಲ ನೇಮಗು ಸಾಮಾನ್ ನೇಮಗು ಸಾಮಾನ್ ಅಂಚ ಆ ರೀತಿದ ಮಲ್ತೊಂದು ಬರ್ತಾರೆ ಅದೇ. ನನ್ನ ಕೇನೋಡೊಂದು ಇತ್ತಿನ ಈ ದೈವಳೆನ ಕಾಲಾದಿತ ಸಂಬಿಲ ಕಾವಡು ಅತನ ನೇಮ ನಿರ್ದೇಗಾವಡು ಆ ದೈವಳೆನ ಮುಗಮೂರ್ತಿಲೇನ ಪೂರ ಸ್ವಚ್ಛತಾ ಮಲ್ಪುನಂಚಿತ್ನ ವಿಚಾರಲ ಪೂರ ಇಪ್ಪುಂಡು. ಈ ಸ್ವಚ್ಛತಾ ಬಗ್ಗೆ ಮಲ್ಪುನಂಚಿತ್ನ ವಿಚಾರದ ಬಗ್ಗೆ ಆಯ್ತ ಬಗ್ಗೆ ಒಂದು ತೆರಿಪಾತು ಕೊರ್ಲೆ ವಾ ರೀತಿ ಪೂರ ಸ್ವಚ್ಛತಾ ಮಲ್ಪೋಡು ಏಪ ಬಾಕಲ್ ದೆಪ್ಪೋಡು. ಅವು ಒಂಜೊಂಜಿ ಜಾಗೆಡ್ ತಿಂಗೊಳಗು ಬರೋದೆಪ್ಪುದು ಅವು ಸುರುಕು ನಿಘಂಟು ಮಲ್ತಲೇಕ ಕೆಲವು ದಿಕ್ಕಡು ದಿನೋಳ ನಿತ್ಯ ದೀಪ ದಿಡ್ನ ಜಾಗೆ ಉಂಡು. ನಿತ್ಯ ದೀಪ ದಿಡ್ನ ಜಾಗೆ ನಿತ್ಯ ದಿಡೋಡು ಮುಖ ಸ್ವಚ್ಛತೆಲ್ಲ ಅಂಚನೆ ಎಂಕ್ಲೆಗ್ ಆಯ್ತಾ ಬಂಡ ಎಂಕ್ಲ ಕೆಲವು ದಿಕ್ಕಡು ಅಗತ್ಯದಡೆ ಪೋತು ದೆಕ್ಕುಣ ಜಾಗೆ ಉಂಡು. ಅವಳು ಪೋತು ಎಂಕುಲನೇ ದೆಕ್ಕೋಡು ದೆಕ್ಕೋಡು ಅದೇ ಅಂಚ ನೇಮ ಆಯ್ನ ಹಿಡ್ದು ಬೊಕ್ಕ ನೇಮ ಅದು ಬಿರಿ ಸಂಬಿಲ ಕೊಂಡು ತಯಾರುಂಡು. ಬಿರಿ ಸಂಬಿಲಗು ದೈವದ ಮೊಗ್ಗ ಬಾಲಭಂಡಾರ ಪೂರ ಐನ ಸುರು ಕುರಿ ನೀರು ಅವಳು ಐಡ್ಗೆ ಬೊಂಡ ನೀರು ಅವಳು ಐಡ್ಕ ನೀರಿಡು ದೆಕ್ಕೋಡು ಕುರಿ ನೀರು ಬೊಂಡ ನೀರು ಐಟ್ ದೆಕ್ಕದು ಶುದ್ಧ ಮಲ್ತದ ಬೊಕ್ಕ ಬಿರಿ ಸಂಬಿಲ ಉಂಡು ಶುದ್ಧ ಸಂಬಿಲ ಉಂಡು ಕೊರ್ಪುಂಡು. ಒವೇ ದೈವಲೆಗ್ ನೇಮ ಅಂಡಲ ಶುದ್ಧ ಸಂಬಿಲ ಉಂಡದು ಕೊರ್ಪುನ ನಿಯಮ ಅವು ಒಂಜಿ ವಾರದೊಳಗೆ ಮಲ್ತನ್ಲ ಆಣಿ ಆಣಿ ಆವುಡುಂಡು ಒಂಜಿ ವಾರದೊಳಗೆ ಮಲ್ತಡಲ ಬೊಕ್ಕ ಐಕ್ ಎಂಕುಲನೆ ಬೋರ್ಡು ಉಂಡದಿದ್ದಿ ಎಂಕ್ಲ ಪಂಡದ ಬರ್ಪ ಒಂಜಿ ಅಂಚ ಮಲ್ಪುಲೇಂಡು ಇಲ್ಲ ಅಲ್ದಾಕ್ಲೆ ಸಂಸಾರ ಇತ್ತದ ಕುಟುಂಬ ಇತ್ತದ ಕುಟುಂಬ ಇತ್ತದ ಮಲ್ತಂಡ ಆಂಡು ಆಪುಂಡು ಅತೆ ಆಪುಂಡು ಆಪುಂಡು. ನಾನ ಈ ಶುದ್ಧಾಚಾರದ ಬಗೆಟ್ ಪೂರ ಪಂಡರ್ ಅಪ್ಪಗ ಇತ್ತದ ಕಾಲಡ್ ಐಕ್ ಕೆಮಿಕಲ್ ಅವು ಇಂದು ಪೂರ ಬರ್ಪುಂಡು. ಅನ್ನ ನಿಕ್ಕಲು ಐನು ಒಯ್ಟ್ ಆ ಮುಗಮೂರ್ತಿಲೆನ ಸ್ವಚ್ಛತಾ ಕಾರ್ಯನ ಶುದ್ಧ ಶುದ್ಧ ಕಾರ್ಯನ ಐನು ವಾ ಲೋ ತನ್ನ ಒಯ್ತ ಉಪಯೋಗ ಮಲ್ತ ಕೆಮಿಕಲ್ ಪಾಡದ ದೈಯಲ್ನ ಮುಗಮೂರ್ತಿ ದೆಕ್ಕುಡು ಅಗತ್ಯನೇ ಇದ್ದಿ ಸತ್ಯ ಐಕ್ ಬೋಡಾಯ್ನೆ ಪುಳಿಲ ಉಪ್ಪುಳ ಐಟೇ ದೆಕ್ಕೊಡಾಯ್ನೆ ಐಟೇ ದೆಕ್ಕೊಡಾಯ್ನೆ ಇತ್ತ ತಿಕ್ಕನ ಕೆಮಿಕಲ್ ವಾಡದಕ್ಕೆ ಬೇರೆ ಕೆಮಿಕಲ್ ವಾಡದ ದೆಕ್ಕಿ ಕೂಡಲೇ ಮುಖಮೂರ್ತಿ ಹಾಲೆ ಆಪುಣ ತಂದೆ ಎಡ್ಡೆ ಎಡ್ಡೆ ಆಪುಜಿ ಅತೆ. ಅಂದ್. ಅಂಚಾದ ಆ ಮುಗಮೂರ್ತಿತ ಸ್ವಚ್ಛತೆನು ಆ ಪುಳ್ಳಿ ಬೊಕ ಉಪ್ಪುಡು ಮಲ್ತನ ಎಡ್ಡೆ, ಕೆಮಿಕಲ್ದ ಉಪಯೋಗ ಮಲ್ಪೆರ ಬಲ್ಲಿ. ಮಲ್ಪೆರ ಬಲ್ಲಿ. ನನ ಈ ದೈವದ ನೇಮದ ಒಂಜಿ ಕೊಡಿನಾಡು ರಚನೆ ಮಲ್ಪ ಅತೆ, ಇಂದೆನು ನೇಮದ ಏತ್ ದಿನಕ್ಕೆ ದುಂಬು ಮಲ್ಪೋಡು ಬೊಕ್ಕ ನೇಮ ಆಯಿ ಬೊಕ್ಕ ಇನ್ ಏಪ ದೆಪ್ಪೋಡು ನೆತ್ತ ಬಗ್ಗೆ ಒಂಜಿ ತೆರಿಪಾತು ಕೊರ್ಲು. ದೈವದ ನೇಮದ ನೇಮದಾನಿಯೇ ಮಲ್ಪೋಡಾಯ್ನ ಲೆಕ್ಕ ಪ್ರಕಾರ. ನೇಮದಾನಿ ಅತೆ. ನೇಮ ಬಿರಿನೇ ಬಿರಿ ಸಂಬಿಲ ಬಿರಿ ಕೂಡ್ಲೇನು ದೆಪ್ಪೋಡೆ ದಿಢೀರವಲ್ಲಿ ದೆತ್ತಾವಡು ದೆತ್ತಾವಡು. ಅವು ನೇಮದಾನಿ ಮಲ್ತದು ಆ ಆಣಿದ ಪಿರಿ ಸಂಬಿಲ ಆಯಿ ಕೂಡ್ಲೆ ಆಣಿಯೇ ಮಲ್ಪುವಂಡ ಆಣಿಯೇ ದೆಪ್ಪೋಡು. ಆಣಿಯೇ ದೆಪ್ಪೋಡು ದೆಪ್ಪೋಡು. ಅವು ಅತ್ತಂದೆ ದೀಡಿಯರ ಆ ಪೂಜೆ ದೀಡು ದೀಡಿನ ಕ್ರಮನೇ ಇದ್ದಿ ಇಜ್ಜಿ ಇದ್ದಿ. ಅತೆ. ಅವು ನೇಮ ನಡಾಳಿ ಆಂಡ ಆಡೆ ಐನ ದೀಂಡ ಬುಕ್ಕೊಲ ದೈವಲಡೆ ಬರಿಯರ ಬಲ್ಲಿ ಅತ್ತ. ಅಂಚ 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 ಆತೆಗೆ ಆ ಅರ್ಥಡು ಪಂಡ ಒಂಜಿ ನಂಬಿಕೆ ದಾನೆ ಪಂಡ ದೈವಳು ಬತ್ತದು ಪಿರ ಇಟ್ಟೆ ಕುಳ್ಳುವ ಅಂಚಿನ ಆ ನಂಬಿಕೆ ಅವೇನೊಂಜಿ ಆಣಿಯೇ ದೆಪ್ಪೋಡು ಆಣಿಯೇ ದೆಪ್ಪೋಡು ನೇಮ ಬಿರಿ ದೆಪ್ಪೋಡು ದೆಪ್ಪೋಡು ಅತೆ. ನನ ಈ ಕೊಡಿನಾಡು ನಿರ್ಮಾಣಗ್ ಇತ್ತೆ ಇತ್ತೆ ಕೆಲವು ಕಂಬ ಪುರ ಪಾಡುವ ನಮ್ಮ ಇಂಚಿತ್ತಿನ ಕಂಬನ ಪುರ ಪಾಡೋಡು. ಅವು ಕಂಬ ಪಾಡ್ನದಾಯ್ತ ಗೊತ್ತುಂಡ ವಾ ಕಂಬಳ ಪಾಡೋಲಿ ಪಾಡೋಲಿ. ಐಕ್ ಪ್ರಧಾನ ಒವ್ವಂಡ ರಡ್ಡ್ ಬಾರೆ ಒಂಜಿ ಕೊಡಿನಾಡಿಗೆ ಬುಕ ಕುಕ್ಕು ತಪ್ಪು ಕಟ್ಟೋಡ ಕೊಡಿನಾಡಿಗೆ ಅತೆ ಒಂಜಿ ಬಾರೆಲ್ಲ ಒಂಜಿ ಕುಕ್ಕು ತಪ್ಪಲ ಒಂಜಿ ಬಾರಿ ಒಂಜಿ ಪ್ರಮುಖವಾಯಿನ ಒಂಜಿ ಭಾಗ ಅತೆ. ಒವ್ವೆ ಒಂಜಿ ಕೆಲಸ ಕಾರ್ಯಕ್ಕೆ ಬೋನಗಲ್ಲ ಅಂಚ ಬುಕ್ಕ ನಮ್ಮ ಇತ್ತೆ ದೈವೊಳೆನ ಸುತ್ತಿಯ ದೀಪ ಅತೆ. ಅಟ್ ಕೆಲವು ಕಡೆಟ್ಟು ಬೊಳಂತೆರಿತ ದೀಪ, ಕೆಲವು ಕಡೆಟ್ಟು ಉರ್ಪೆಲರಿತ ದೀಪ, ನೆತ್ತ ಒಂಜಿ ವ್ಯತ್ಯಾಸದ ಬಗ್ಗೆ ತೆರಿಪಾತು ಕೊರ್ಲಿ. ದೇವಕ್ರಿಯತೆಗೆ ಬಳಂತೇರ್ತವೆ ದುಡ್ಡು. ದೇವಕ್ರಿಯತೆಗೆ ಬಳಂತೇರಿತ ಬಳಂತೇರ್ತವೆ ಸುತ್ತಿಯ. ಹಸುರಗಿರಿಯದೆಗೆ ಉರ್ಪೆಲರಿ ಉರ್ಪೆಲರಿತ. ಕೆಲವೊಂಜಿ ದೈವೊಳೆಗೆ ನಮ್ಮ ಜೋಡು ಸುತ್ತಿಯ ದೀಪ, ಕೆಲವೊಂಜಿಗೆ ಒಂಜಿ ತಾರಗಿಡ ಸುತ್ತಿಯ ದೀಪ, ನೆತ್ತ ಒಂಜಿ ವ್ಯತ್ಯಾಸದಾದ ಒಂಜಿ ತೆರಿಪಾದು. ಅವು ಈ ರಾಜಾನ್ ದೈವಗು ಕೆಲವು ಮಲ್ಲ ಮಲ್ಲ ದೈವೊಳೆಗೆ ಜೋಡು ಸುತ್ತಿ ಜೋಡು ಸುತ್ತಿ ಬೊಕ್ಕ ಇಂದಕ್ಕೆ ಕಲ್ಕೊಡಾಗ ಜೋಡು ಸುತ್ತಿ, ಉಳ್ಳಾಗಲಿಗೆ ಜೋಡು ಜೋಡು ಸುತ್ತಿ, ಅಂಚೆ ಪಿಲಿಭೂತಗೂ ಜೋಡು ಜೋಡು ಸುತ್ತಿ ಅಂಚೆ ಬಾಕಿ ಕೆಲವುದೆಗೂ ಒಂಜೇ ಸುತ್ತಿ ಅದೇ ಅದೇ. ಅಂಚೆ ಕೆಲವೊಂಜಿ ಕಡೆಟ್ಟು ಕೆಲವೊಂಜಿ ರೀತಿ ಅದೇ. ಕೆಲವು ದೈವಗಳಿಗೆ ಜೋಡು ಸುತ್ತಿ, ಕೆಲವು ದೈವಗಳಿಗೆ ಒಂಟಿ ಸುತ್ತಿಯ ಬಣ್ಣ ಲೆಕ್ಕಾಚಾರ ಅದೇ. ನನ್ನ ಪಣಿಯರಥ ಕ್ರಮಟ್ ಪಣಿಯರಥ ಕ್ರಮಟ್ ಅವು ಇತ್ತೆ ವಾವಾ ರೀತಿ ವಿಂಗಡಣೆ ಆತುಂಡು ವಾವಾ ದೈವಗಳಿಗೆ ಏತಿ ಏತಿ ಪಂಡತು ಎಂಚು ಅವು ಕಲ್ಲೊಟ್ಟಿ ಗಂಡ ಒಂಜಿ ಸುತ್ತಿ ದುಡ್ಡು 4 ಪಣಿವಾರ ಬೊಕ್ಕ ನೆಕ್ ಒಯ್ಕ್ ಕೊರತಿ ಅಪ್ಪೆಗಳ ಅಂಚೇನೆ ನೆಕ್ ಒಯ್ಕ್ ಮಂತ್ರಯಾತ್ರೆಗಳ ಅಂಚೇನೆ ಒಂಜಿ ಸುತ್ತಿಯಲ್ಲ 4 ಪಣಿ 4 ಪಣಿವಾರಲ್ಲ. ಬೊಕ್ಕ ಧರ್ಮದ ಯೋಗ ಮಾತ ಒಂಜಿ ಸುತ್ತಿ ಒಂಜಿ ಸುತ್ತಿಯಲ್ಲ ಪಂಜುರ್ಲಿಗೆ ಮಾತ ಇತ್ತಿನಾಗ್లేదు ಪಂಜುರ್ಲಿ ಒಂಜಿ ಸುತ್ತಿಯಲ್ಲ 14 ಪಣಿ 15 ಪಣಿವಾರ 15 ಪಣಿವಾರ 14 ಆವಡು 14 ಆವಡು ಒಟ್ಟು 14 ಅದೇ. ಒಂಜಿ ದೈವೊಳೆನ ಕಲಟ್ಟೆ ಒಂಜಿ 14 ಪನ್ಪುನೊಂಜಿ ಬಾರಿ ಒಂಜಿ ಪ್ರಮುಖವಾಯಿನ ಅಂಚ ಪಂಡದು. ಇತ್ತದ ಕಾಲೊಡ್ದು ಆಯ್ತು ಪೇರಂಡ ಪಣಿವಾರನ ಪೂರ ರಾಸಿ ಪಾಡ್ಪೇರು ರಡ್ಡ್ ರಾಸಿ ಪಾಡೊಂದುಲ್ಲೇರು ಕೆಲವು ಕೋಡಿಡು. ಅವು ಸರಿಯಾಯಿನ ಸಂಪ್ರದಾಯ ಅಂಡ್ ಯಾನ ಪಣಿವಾರ ರೆಡ್ಡಿ ಅಂಚ ದುಂಬುದ ಸಂಪ್ರದಾಯ ರಾಶಿ ಪಾಡ್ನ ಕ್ರಮ ಇದ್ದಿ ಪಣಿವಾರ ಬೇತೆ ಬೇತೆನೆ ಪಾಡುದು ಆತು ಇರೆ ಪಾಡುದು ಐಕ್ ತಾರಾಯಿಗ್ ಗಡಿ ಅಂಡ ಗಡಿ ಬೊಂಡ ಒವ್ವು ಸಾಧ್ಯ ಉಂಡ ಆತು ಐನ ಅಂಚ ದಿಂಡನೆ ಅವು ಸರಿ ಸರಿ ಅದೇ ಇತ್ತೆ ರಾಸಿ ಪಾಡಿ ಕೂಡ್ಲೆ ಇರೆ ಪಾಡ್ಪೇರು ಅಡಿಕ್ ಏತು ಪಾಡ್ಪೇರು ಆಗ್ಲಿಗೆ ಗೊತ್ತು ಅಂಚ ಬಂಡದು ಅವು ಸರಿ ಯಾನ ಪಣೆ ಅಂಚ ಅಂಚ ರಾಶಿದನೊಂದು ಸರಿಯತ್ತು ಐಕೆ ಎಂಚೆಂಚಿನ ಕ್ರಮ ಉಂಡ ಅವೇ ಕ್ರಮ ಪ್ರಕಾರವಾದ ಪೋವೋಡು ಅದೇ. ಇತ್ತೆ ಈರ್ನ ಒಂಜಿ ಅನುಭವಟ್ ಇತ್ತೆ ಈರ್ನ ಆರಂಭಿಕ ದಿನಟ್ ಅದೇ ಈರ್ನ ದೈವ ಚಾಕ್ರಿತ ಆರಂಭಿಕ ದಿನಟ್ ಇಪ್ಪುನ ವ್ಯತ್ಯಾಸ ಅಲ್ಲ ಇದು ಇತ್ತ ದಿನಮಾನದ ಪುರ ವ್ಯತ್ಯಾಸ ಮಸ್ತ್ ಬದಲಾವಣೆ ಆತಿ ಇಂದು ಈ ಬದಲಾವಣೆ ಪನ್ಪುಣ ಸರಿಯಾ ಅತ್ತು ದುಂಬುದವೇ ರೀತಿ ನೀತಿ ಪನ್ಪುಣ ಸರಿಯಾ ಅಂತ ಪನ್ಪುಣ ದಾದ ಪನ್ಪರಿ ದುಂಬುದವೇ ಕರೆಕ್ಟ್. ಇತ್ತದ ಬದಲಾವಣೆ ಆಯ್ನವು ಏನಾಡ್ದು ಸರಿ ಇಲ್ಲಿ ಯಾನು ಒತ್ತೋನೆ ರೆಡಿಯೇ ಇದ್ದಿ ದಯವಂಡ ದುಂಬುದೆಗ್ ಒವ್ವೇ ಕೊಡಿಯ ನಾಟ್ಲ ಐಕ್ ಐಕ್ ಬೇತೆ ಬೇತೆನೆ ಬಳಿ ಬೇತೆ ಬೇತೆನೆ ಪಣಿವರ ಪಾಡ್ದು ಒಂಜಿ ಆಯಿ ಕೂಡಲೇ ದೆಪ್ಪುನವಳು ದಿಂಡು ಐಡಿಗೆ ಬಾಕ್ ಬುಕ್ಕೊಂಜಿಗೆ ಬೇತೆನೇ ಪಾಡ್ಬೇರು ಅಂಚೆ ಪಂಡದ ಅವ್ವೇ ಸರಿ ಯಾನು ಮಣಪುಣ ಯಾನ ಏನು ಎಂಕಲ ಪೋಯಿನವಳು ಪ್ರತಿ ಒಂಜೆಗುಲ ಬೇತೆ ಬೇತೆನೆ ಅಂಚ ಅಂಚನೆ ಪಾಡೊಂದುಲ್ಲ ಈತನೆಡಲ. ನಲ್ಲ ಅಂಚನೆ ಮಲ್ಪುಣೆ ಉಂಡು. ಅಂಚ ಇತ್ತೆ ನಮ್ಮ ಕೆಲವು ಕಡೆ ಇತ್ತೆ ತೂಪ ನಮ್ಮ ಕೊಡಿನಾಡಟ್ ಈ ಬೊಲ್ದು ಕುಂಟು ಪಾಡ್ವರ್, ಅವು ನಿಕ್ಲ್ನ ಒಂಜಿ ಅಧಿಕಾರ ಬಂಡರ್ ಸರಿ. ಇತ್ತೆ ಕೆಲವರು ಕೆಂಪು ಕುಂಟುದ ಪೂರ ಉಪಯೋಗ ಮಲ್ತೊಂದುಲ್ಲೆರ್. ಇಂದು ಏತ್ ಮಟ್ಟಗ್ ಸರಿ? ದೈವದ ಕಲಟ್ ಅತನ ದೈವದ ಕೊಡಿನಾಟ್ ಅಂಚ ಬೇತೆ ಬೇತೆ ಬಣ್ಣದ ಕುಂಟು ಪೂರ ಉಪಯೋಗ ಮಲ್ಪೊಲಿ ಅಂದ್. ನಿಜವಾದ ಬಲ್ಲಿ ಬೊಲ್ದು ಕುಂಟಿ ಮಡಿ ಕುಂಟು ಪಂಡ ಬೊಲ್ದು. ಮಡಿ ಕುಂಟು ಪಂಡ ಬೊಲ್ದು ಕುಂಟು. ಬೊಲ್ದು ಕುಂಟು. ಎಂಕ್ಲೆಗ್ ಎಂಕ್ಲೆಗ್ ಮಾಂತ ಬಿಡುದು ದೇಬೇರ್ನ ಉಲ್ಲ ಒಂಜಿ ದೇಬೇರಿಗೆ ಕಟ್ಟೆ ಆಪುಂಡ್ಲ, ಕಟ್ಟೆ ಕುಂಟು ಪಾಡುನ ಅಧಿಕಾರ ಎಂಕ್ಲೆಗೆ ಉಲ್ಲ. ದೇವೇರ ನಿಕ್ಲ್ನ ದೈವದ ಕಲಟ್ ಮಾತ್ರ ತಂದೆ ದೇವೇರನ ಕಟ್ಟೆಗ್ಲ ಎಂಕ್ಲೆಗ್ ಅಂಚ ದೇಬೇರ್ನ ಉಲ್ಲ ಪ್ರತಿ ಒಂಜೆಗಳ ಕಟ್ಟೆಗೆ ಎಂಕ್ಲ ಪೋಡುನು ಉಂಡು. ದೇಬೇರ್ನ ಕಟ್ಟೆ ಆಪುಂಡು, ಅವಳೊಂಜಿ ಪೂಜೆ ವಿಶೇಷ ಪೂಜೆ ಆಪುಣ, ರಂಗ ಪೂಜೆ ಆಪುಣ, ಎಂಕ್ಲ ಪೋಡು ಒಂಜಿ ಕುಂಟು ಕೊರೊಡು. ಕುಂಟು ಕೊರೊಡು ಅದೇ. ನನ್ನ ಜೀಟಿಗೆ ಬಗೆಟ್ ಕೇನೋಡೊಂದು ಇತ್ತಂಡ ಇತ್ತೆ ಜೀಟಿಗೆ ಪೊತ್ತ ಇರಲ ಬೊಕ ತೊಕ್ಕ ಇರಲ ಒಂಜಿ ಪೊರ್ತು ಉಂಡು. ಅಪಗ ವಾ ದೈವ ಲಕ್ಕುನ ವಾ ಪೊರ್ತುಡು ನಮ್ಮ ಆ ಜೀಟಿಗೆನ ಪೊತ್ತಾವಲಿ ಬೊಕ ವಾ ಐತವು ಏಪ ಐನ ತೊಕ್ಕ ಆಪುನ ಅಂಚಿತ್ನ ಕ್ರಮ ಅಂದ್. ಐಕ್ ಬಾ ಲಕ್ಕದ ಉಂತನಾಗ ಪೊತ್ತಾವಡ, ದೈವ ಲಕ್ಕದ ಗಗ್ಗಾರ ದಟ್ಟಿಗೆ ಲಕ್ಕನಾಗ ಅಪಾಗ ಪೊತ್ತಾವಡು. ಐಡ್ಗ ದೈವ ನೇಮ ಪೂರ ಆತು ಬಿರಿನಾಗ ಬಿರಿದ ಬಾರ್ನೆ ಆವಡು, ಬಾರ್ನೆ ಹಿಡ್ಕ ತೆಕ್ಕವಲಿ. ಬಾರ್ನೆ ಬೊಕ ತೆಕ್ಕವಲಿ ಐಕ್ ಒಂಜಿ ಮಗುಪ್ಪು ಒಂದು ಪನ್ಪಿನ ಒಂಜಿ ದೈವ ಒಂಜಿ ಕೊರ್ಪುಂಡು ಅದೇ. ಅಂಚ ಈ ರೀತಿಟ್ ಐತ ಆರಂಭಲ ಬೊಕ್ಕ ಐತ ಒಂಜಿ ಇಂದುಲ ಜೀಟಿಗೆ ತಮಗುಪ್ಪುಂಡು ಕೊರ್ಪೇರು. ಜೀಟಿಗೆ ತಮಗುಪ್ಪು ಅಂಚ ಕೊರ್ನೇರ್ದು ಬೊಕ್ಕ ಬಾರ್ನೆ ಅನಗನೆ ಕೊರ್ಪುಂಡು. ಬಾರ್ನೆ ಅನಗನೆ ಕೊರ್ಪುಂಡು, ದೈವದ ಬಾರ್ನೆ ಅನ ಕೊರ್ಪೇರು. ಐಡ್ಕ ಇತ್ತೆ ಈ ದೈವದ ಕೊಡಿನಾಟ್ ಇತ್ತೆ ಒಂಜಿ ಮುಗ ಬತ್ತುನ ಅಕಲ ಒಂಜಿ ರೀತಿ ನೀತಿ ಅತಂಡ ಅಕಲ ಒಂಜಿ ಶುದ್ಧಾಚಾರ ಇತ್ತೆ ಬೇತೆ ಚಾಕ್ರಿ ಲೆಕ್ಕನೆ ಬರ್ಪುಂಡೆ ಅತ್ ಬೇತೆ ರೀತಿಡ್ ಬರ್ಪುಂಡ ಇದ್ದಿದೆ. ಅಗಲ ಅಗಲ ಶುದ್ಧಾಚಾರಡು ಬೋಡುಂಡು ಎಂಕ್ಲದಾಯ್ತ ಗೊತ್ತುಂಡ. ಶುದ್ಧಾಚಾರ ಪಂಡ ದಾಲಜ್ಜಿ ಒಂಜಿ ಮುಗ ಬತ್ತೆರ ಇತ್ತುಂಡ, ದೆಯ್ಯದ ಕಲಕ ಪೋಯರ ಇತ್ತುಂಡ, ದುಮ್ಮು ನಾಣಿ ಕತ್ತಲೆಗ್ ಮೀತು ಜೆರ್ಪೊಡು ಉಂಡು. ದುಮ್ಮು ನಾಣಿ ಕತ್ತಲೆಗ್ ಮೀತು ಜೆರ್ಪೊಡು, ಮೀತು ಒಣಸ್ಸ ಆಯ್ನ ಮುಖ ಮೀಯೋಡು ಉಂಡು, ಮೀತು ಜೆರ್ಪುಣೆ ಐದು ಶುದ್ಧಾಚಾರ. ಐದು ಮುಖ ಶುದ್ಧಾಚಾರ ಅಂಚ ಪಂಡದು ಮೀತು ಇತ್ತ ಮೀತು ಜೆರ್ಪುಣವು ನಮ್ಮ ಮೀತು ಒಂಜಿ ಬಜೆಟ್ ಜೆರ್ಪುಣ ಐಡ್ದಕ ಮನಸ್ಸಾನಿ ಪೋಪುಂಡತ್ತ ಭೂತದಡಿ ಎಂಕ್ಲೆಗ್ ನಿಜವಾದ ಆತೇ ಮಲ್ಪುನ ಹಕ್ಕುಲ್ಲ. ಅಪ್ಪಗ ಮೊನಪಣ್ಣ ಈರೊಂಜಿ ಹಿರಿಯರ್ ಅದೇ ಈರೆಗ್ ಈ ದೈವತ ಉಪದೇಶ ಈರ್ನ ಹಿರಿಯಾಕ್ಲ ಹಿಡ್ದು ಇಂಚ ಬತ್ತನ್ ಈರ್ನ ಹಿರಿಯಾಕ್ಲ ದೈವತ ಚಾಕ್ರಿ ಪುರ ಮಲ್ತೊಂದಿತ್ತೆರ ಅಂಚನೆ ಈರ್ನ ಜೋಕುಲುಳ್ಳೇರ್ ಅದೇ ಮುಕುಲ ದೈವತ ಚಾಕ್ರಿ ಪುರ ಮಲ್ತೊಂದು ಪೋನುಳ್ಳೇರ್ ನೆತ್ತ ಬಗ್ಗೆ ಒಂತೆ ತೆರಿಪಾತ ಕೊರ್ಲಿ. ಎಂಕ್ಲ್ನ ಹಿರಿಯಗಲ್ನಂಡ ಇನಿ ಗೋಡೆಂಡತ್ತು ಎಂಕ್ಲ್ನ ಮೂಲೊಂಜಿ 7 ತಲೆಮಾರ್ಗ್ ದುಂಬುಡ್ದೇ ಮಲ್ತೊಂದಿತ್ತನ. 7 ತಲೆಮಾರ್ಗ್ ದುಂಬುಡ್ದೆ. ಅಂಚ ಪಂಡದು ಎನ್ನ ಅಮ್ಮೆರು ನೇಲೆಮ್ಮನಗಲು ಪೂರ ಮಲ್ತೊಂದಿತ್ತೆರ್. ಐಡ್ದಕ ಏನು ಮಲ್ತೊಂದಿಲ್ಲ. ಇತ್ತೆ ಎನ್ನ ಜೋಕುಲು ಎನ್ನ ಮೆಗ್ಗೆನ ಜೋಕುಲು ಪೂರ ಮಲ್ತೊಂದಿಲ್ಲ. ಮಾತೆರ್ಲ ಮಾತೆರ್ಲ ಅತೆ ಅಪ್ಪಗೊಂಜಿ ನಿಕ್ಲ ಹಿರಿಯಾಕ್ಲ ತಲೆ ತಲಾರಂತರಡು ಆವೊಂದಿತ್ತು ನಾವು. ಆಯ್ನ ಜೋಕುಲೆ ಪೂರ ಏನೇ ಪೋತು ಅಭ್ಯಾಸ ಆತು ಅಭ್ಯಾಸ ಆತು ಅತೆ. ಅಂಚ ಅದು ಈರೆಗ್ ಈರ್ನ ಹಿರಿಯಾಕ್ಲ ಕಲ್ಪೈನೇನು ಈರ್ಲ ಈರ್ನ ಜೋಕುಲೆಗ್ ಪೂರ ಸೇ ಕಲ್ಪಾದ್ ಅಕ್ಲ ನಿಕ್ಲ ಪೂರ ಒಟ್ಟುಗು ಸೇರ್ದು ಆ ದೈವದ ಕಲಟ್ ದೈವೋಲೆನ ಚಾಕ್ರಿ ಮಲ್ತೊಂದುಲ್ಲರ್ ಅತೆ. ನಮ್ಮ ಮಾತೆರ್ನ ಮೂಲ ಉದ್ದೇಶ ಆ ದೈವಗ ಸೇವೆ ಸಂದೋಡು ಅತೆ. ನನ್ನ ಈರ್ನ ಜೀವನದ ಕೆಲವರ ಅನುಭವ ಪೂರ ಆದಿಪ್ಪು ಅತೆ. ಈ ದೈವದ ಕಲಟ್ ಈರೆಗೊಂಜಿ ವಿಶೇಷ ರೀತಿ ಆಯ್ನಂಚಿತ್ತ ಒಂಜಿ ಅನುಭವ ಇತ್ತು ಒಂಜಿ ತೆರಿಪಾದ್ ಕೊರ್ಲಿ. ವಿಶೇಷ ಪಂಡ ಬೇತೆದಲ ವಿಶೇಷ ಪಂಡ ಎಂಕ್ಲ ಪೋತು ಈತನಡ ಓಲ್ಲ ಎಂಕ್ಲ ಪೋಯಿನವಳು ಎಂಕ್ಲ ಎತೋ ಕೊಡಿಗೆ ಪೋವೊಂದುಲ್ಲ ಪೋಯಿನವಳು ಹೊರ ಪೋಯಿನವಳು ಬುಕ್ಕ ಎಂಕ್ಲನೇ ಎತ್ತೊಂದುಲ್ಲೇರ ಎತ್ತಾಂಡೆ ಈತನಡಲ ಬುಕ್ಕೊರಿನಲ್ಲಿ ಎತ್ತೊಂದು ಪೋತಿಜೇರು ಅದೇ ಐಡ್ದಾತು ಎಂಕ್ಲ ಪೋಯಿನವಳು ವಾ ಇಲ್ಲಲ್ಲ ಈತನಡ ಹಾಲ್ ಆತು ಅಂಚ ಒಂಜಿ ಬಾರಿ ಖುಷಿ ಉಂಡು. ಖುಷಿ ಉಂಡು ಅದೇ. ಅಂಚ ಅದು ನಮ್ಮ ಒಂಜಿ ಬಯಕದ ಪೋಪುನವೇನೆ ಅದೇ ಒಂಜಿ ಕಲಕ ಪೋಂಡ ಆ ಇಲ್ಲು ಗೆಡ್ಡೆ ಆವೋಡು ಉಂದು ಅದೇ. ಆ ಕಾರ್ಯ ಇನಿ ಮುಟ್ಟಲ ದೇವೆರ್ಲ ದೈವಲ ಕೈ ಬುಡ್ತುಜೇರು ದೈವಲ ಕೈ ಬುಡ್ತುಜೇರು. ಅಂಚ ಇನಿ ನಮ್ಮ ಮಡಿವಾಳ ಸಮುದಾಯ ತಕಲ್ನ ಪಾತ್ರ ದಾದ ಪನ್ಪಿನ ವಿಚಾರ ಅಂಚನೆ ವಾವಾ ರೀತಿತ ಆ ಚಾಕ್ರಿತ ಅನುಚರಣೆ ಅಂಚನೆ ಆಚಾರ ವಿಚಾರ ಮಾತ ನಡಪುಂಡು ಪನ್ಪಿನ ಲೆಕ್ಕಾಚಾರಣ ಮಾತ ನಮಕಿನಿ ನಮ್ಮ ಒಟ್ಟಿಗೂ ಹಿರಿಯರಾಯನ ಅಂಚಿತ್ನ ಶ್ರೀ ಮೋನಪ್ಪ ಮಡಿವಾಳರು ತಿರುಪಾತು ಕೊರಿಯರು. ಶ್ರೀ ಮೋನಪ್ಪ ಮಡಿವಾಳ ಕೊಡಿಪಾಡಿ ಇಂಬರಿಗೆ ನಮ್ಮ ನಿಕ್ಲ ಮಾತಿನ ಪರವಾದ ಧನ್ಯವಾದ ಅರ್ಪಣೆ ಮಲ್ತೊಂದುಲ್ಲ.